ಪಿಕ್ಕಾಸ್ ಏನಿಗೆ ಬೋಡು? ಪಿಕ್ಕಾಸ್ ಇಂದು ಪಜಿರ್ಗೆ ಪಾರೆ ಎಂಕಲೆಗ್ ಇಷ್ಟ ಇಜ್ಜಿ, ಎಂಕಲ ಜೋಕುಲೆ ಮಾತ್ರ ಗುಜ್ಜವನ್ನ ಪ್ರಾಣ. ಗೈಸ್, ನಮ್ಮಡ ಮಲ್ಲ ಕತ್ತಿಜ್ಜಿ, ಅಂಚ ನಮ್ಮ ಕೊಟ್ರೇಡ್ ಕಟ್ಕೊಂಡು. ಏನ್ ಆಯ್ತು, ಆರು ತೂಪಿನ ಆಯ್ತದೆ. ಪಾಪಗ್ ಬೋಲೆ ಬೋಡಿಗೆ ಗಾಡಿಯ. ಹಾಯ್, ಹಲೋ, ನಮಸ್ಕಾರ ಇಂಚಲರ್ guys. Welcome back to new vlog. ಬಗ. ಬೊಕ ಗುಡ್ ಮಾರ್ನಿಂಗ್. ಗೈಸ್, ಇನಿ ಇಂಕುಲು ಮೀಂದ ಸಾಯ್ಬೆರ್ ಬರ್ಪುಜೆರ್ಗೆ, ಇಂಕುಲು ಕಾಲ್ ಮಲ್ಕೇಂಡ ಮೀನಿದ್ದಿಗೆ ಅಂಚಾದ್ ಇಂಕುಲು ಇನಿ ಗುಜ್ಜೆ ಕೈಪ್ ಮಲ್ಪೊಡು ಬಂದಲ್ಲ. ಸೊ ಇನಿ ಇಂಕುಲು ಗುಜ್ಜೆ ಕೈಪ್ ಮಲ್ಪರ ಬಿದರ್ದ. ಇಂಕಲೆ ಕೋಡಂಚಿ ಕರೆಂಟ್ ಇಜ್ಜಿ ಗಾಯ್ಸ್, ಇನಿ ಕಾಂಡೆ ಬತ್ತಿನಿ ಗಾಯ್ಸ್ ಕರೆಂಟ್. ಅಂದ್ರೆ ಮತ್ತೆ ಗುಜ್ಜೆ ಇಂಗುಲು ಕೋಡೆ ಕೊಯ್ದಿತ್ತ, ಗುಜ್ಜೆ ಕೊಯ್ದಿತ್ತಿನ ಆಲ್ರೆಡಿ ತುದುಪಾರು ಇತ್ತೆ. ಓಲ್ ಕೊಯ್ದಿತ್ತೀನಿ? ಉಂಡು ಆಲ್ರೆಡಿ. ಉಂಡಾ? ಸೊ ಇತ್ತೆ ನಮ್ಮ ಗುಜ್ಜೆನ ಪೊದು ಗೆತ್ತದ ಅವನ ಮೂರ್ಗ ಬಲೆ ಗೈಸ್. ಪಿಕ್ಕಾಸ್. ಅಂದ್. ಪಿಕ್ಕಾಸ್ ಏನ ಗುರಿ ತೋಡ್ರಿನಾ? ಪಿಕ್ಕಾಸ್ ಏನ ಕೊಟ್ರೆ ಅನ್ಪಿನ್. ಕೊಟ್ರೆ. ಒಳಗೆ ಪಿಕ್ಕಾಸ್ ಕೊಟ್ರೆ ಒಂದು ಗೊತ್ತಿಲ್ಲ. ಯಾವ ಯಾವ? ಕೈಪ್ ಮಾಡ್ಬಿದ್ದಾರೆ ನೀವು. ಯಾನೆ ಪಿಕ್ಕಾಸ್ ಕೊಟ್ರೆ ಕೈಪ್ ಮಲ್ಪನತ್ತಿ, ಗುಜ್ಜೆಡ್ ಕೈಪ್ ಮಲ್ಪ. ಪಿಕ್ಕಾಸ್ ಏನಿಗೆ ಬೋಡಿ? ಪಿಕ್ಕಾಸ್ ಅವ ಕತ್ತಿರ್ಲ ಅಪ್ಪನ್ ಕಡ್ಪರೆ. ಪಿಕ್ಕಾಸ್ ಏನಿಗೆ ಬೋಡಿ? ಪಿಕ್ಕಾಸ್ ಇಂದು ಪಜಿರ್ಗೆ ಪಾರೆ. ಆ ಪುಂಜೋ ಮಂಡ್ಯ ಸಾಮಾನ್ಯ. ಅದೇ ಕುಡ ಕುಡದ ಕೆಟ್ಟಿಯಲ್ಲ, ಅಯ್ಯೋ ದೇವರೇ. ಗೈಸ್, ಪಿಕ್ಕಾಸ್ ಪಜರಿಗೆ. ಪಜಿರ್ ಪಜಿರ್ ಗುಡಿ. ಗುಡಿ ಗುಡಿ ಮಲ್ಪರ, ಗುಡಿ ಓ ಗುಡಿ. ಪಜ್ಜಿ ಒಂದು ಗಿಡ ನಟ್ರೆ ಗುಂಡಿ ಮಲ್ಪರೆ. ಗುರಿ ಎಪ್ಪರೆ ಪಿಕ್ಕಾಸ್ ಆತಿ, ಸಿಂಪಲ್ ಸಿಂಪಲ್ ಆನ್ಸರ್, ಗುರಿ ಎಪ್ಪರೆ. ಇತ್ತೆ ಬೊಬ್ಬೆ. ಗುಡಿ ಮಲ್ಪರೆ. ಗುಡಿ. ಅದು ಇವ್ನ ಗುಡಿ ಅಂತೆ. ಬೇಗ ಹಿಂಗ್ ಕೈಪ. ಅಮ್ಮನಿಗೆ ಏನಗ ಬಲೆ ಹೋಗು ಜಯಮ್ಮ ಬಲೆ, ಅದೇ ಡಾರಿಂಗ್ ಅಲ್ಲ ಮನದಲ್ಲಿ. ಓ ಏ ಅಪ್ಪ, ಮೆಲ್ಲ ಬಲೆ, ಜಾರು ಮೆಲ್ಲ ಬಲೆ ಬಾಬು. ಬೇರೆ ದಾಲ ಬೇರೆ ಅನ್ಪುಜೆರ್ ಗಾಯ್ಸ್, ಖಾಲಿ ಮೊಬೈಲ್ ಕುಲ್ಲುನ್ಕ. ಕಪ್ತಾನೆ ಕೂಲ ನೋಡದ ಗೈಸ್, ನೀ ಏತ್ ಬೇಲೆ ಬಂದ್ರೆ ಕೇನೆ. ಗಿದ್ದಿ ಶೋಕ್ ಉಂಡು, ಪೌಡರ್ ಪಾರ್ದು ಶೋಕ್ ಮಲ್ಲ ಬನ್ನಿ ಇದೇ ಮಲ್ಲ ಕಿನ್ನೆ ಒಂದು ಗೊತ್ತುಜ್ಜ. ಆತ್ಮಲ್ಲ ಬೋಡ. ಮೊಗಲಿಗೆ ಒಂಜಿ ಗುಜ್ಜವನ್ನ ಎಂಕಲೆಗ್ ಇಷ್ಟ ಇಜ್ಜಿ, ಎಂಕಲ ಜೋಕುಲೆ ಮಾತ್ರ ಗುಜ್ಜವನ್ನ ಪ್ರಾಣ. ಏರೆ ಕೊರ್ರೆದ ಅಡ್ಪುಜೆರ್. ಅಪ್ಪ ಬೊಚ್ಚ ಬಸ್ಸಾರ್ ಮಗ ಪೋಲಿ. ಮೆಲ್ಲ ಬಲೆ ಚಂಡಿ ಬರ. ಇಲ್ಲಿ ಶಾಲೆ ಬೋರ್ಡು ಗುಜ್ಜೆ ಮಲ್ಪುನ ಕಾರ್ಯಕ್ರಮ. ಬಲೆ. ಕೊಲ್ಲೆ ಕೊಲ್ಲೆ. ಮೊಸರುಕು ಫಸ್ಟ್ ಕಡ್ಬೋಡದ ಬೊಕ್ಕ. ಕಟ್ಕೊಡು ಕಟ್ಪರೆ ಕಣ್ಲಿ. ಅಮ್ಮ ಓದದು ಹೆಂಗು ಬೈ ಹೇಳಿದ್ದಾರೆ. ಇದಾರು ನಾಲ್ಕು ಪಡಪುಂಡು ಮೇರೆಗೆ. ನೀವು ಬೊಕ್ಕ ಮಲ್ಪ್ಲೆ ಮಾರೆ ಛೇ. ಗಾಯ್ಸ್, ಮೇರಿತೆ ಕಟ್ಪೇರು. ಕೂಲಿ ಕಟ್ರ ಕಟ್ರ ನಂದು ಇಂಕೆಲ್ಲ ಸಾರ್. ವಿಷಯನೇ. ಅಣ್ಣದಯ್ಯ. ఉందాలా ಬುಜ್ಜಿಯ. ಈ ನಂಜ ಗುಜ್ಜಿ ಚಪ್ಪು ನೋಡ್ರಾಸೆ ಅನ್ನಂಬೆ. ಅಂದ ಅಂದದೆ ಬಗೆಂಜದೆ. ಕಬೆ ಅಡಿಜಿರ. ಲಕ್ಕ. ಅಂಚ. ಕಬ್ಬೆ ಹಣ್ಣು ಪೂಜಾ. ಅಂಚ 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 ಕಟ್ಬು ಇದ್ರ ಕೊಟ್ಟಾರ ಮೊನ್ನೆ ಅಭಿನಂದಿದೆ. ಅಡ ಇಂಚಿನ ಪೆಟ್ಟಿಯ ಯಾರು? ಕಾಯ್ ಬರಿ ಗುಜ್ಜಿ ಅಂಚ ಬಟ್ಟು ಕೊಡಾಡು. ಅವು ಇಂಕಿ. ದಾನ ಪನ್ಲಾಗತ್ತಲ್ ಗೈಸ್, ನಮ್ಮಡ ಮಲ್ಲ ಹತ್ತಿಜ್ಜಿ, ಅಂಚ ನಮ್ಮ ಕೊಟ್ರೇಡ್ ಕಟ್ಕೊಂಡು ಆಚರಣೆಗೆ ತುಗುಟ್ಪಾರು ನಮ್ಮ ಕೊಟ್ರೇಡೆ ಬಂದಿನಿ. ನಂದು ಮಸಾಲ ನಾಚಿಕೆ ಇಡ್ತೀರಿ ಗಾಯ್ಸ್. कुछ पूछा पूछा मैंने कुछ? ವಾಪುರ ನಾಚಿಕೆ ಇಟ್ಟಿದ್ದೀನಿ ಯಾನತ್. ನಂದು ಗೊತ್ತಾವು. ಮಗ, ನೆಕ್ಸ್ಟ್ ನೆಕ್ಸ್ಟ್ ಸ್ಟೆಪ್ ಏನು ನಮ್ಮ ಗೈಸ್ ರೀ, ಒಂಚೆ ಎಣ್ಣೆ ಉಂಡತೆ ಅದನ್ನೇ ಫಸ್ಟ್ ನಮ್ಮ ಕೈ ಕೊಡೋದು. ಇದು ನಾವು ಮಾಯನಪುರ ನಮಕ್ ಪತ್ತುಡು. ಏ ಜೋಜ. ಮಾಯನಾಪುರ ಕೈಟ್ ಏನ ಹೇಳಿ ಹೇಳಿ. ಎಣ್ಣೆ ಮಾಡಿ ಮಗ. ನಾಯಿಲಾರುಲ ಪಚ್ಚಿರ್ ಜಪ್ಪುವೀರು. ಗುಲ್ಲ ಜಪ್ಪೇರು ಅವಲ್ಲ, ಅಪ್ಪೆಲ್ಲ ಜಪ್ಪೇರು, ಅಪ್ಪೆ ತಪ್ಪಾರು ತೂಪುಂಡು, ಅಪ್ಪೆ ತಪ್ಪಾರು ಎಂಬುಡು. ತಪ್ಪಾರೆ ಕೈಪಾವಡು ತಪ್ಪಾರೆ ಒಂಟಿನಂಡು. ಓಕೆ ಗೈಸ್, ಅಮ್ಮ ಅಮ್ಮ ಮಾಯನಾಗಿದ್ದಿ ಪಂಚ್ ಬೇರೆ ಅವು ಹೆಟ್ಟೆ ಕೊಂಡು ಕಂತೀನಿಯಾ. ಪೇಪರ್ ಇಜ್ಜಮ್ಮ, ಪೇಪರ್ ಗಾಯ್ಸ್, ಪೇಪರ್ ಪೇಪರ್ ಇದು ಮಲ್ಪಡು, ಇಂಚ ಬೊಂಡ ನಗುಲು ಇಂಚ ಇದು ಮಲ್ಪಡು ಗೊತ್ತಾನೆ. ಕೈ ಕಂಟು ಪೋಂಡೆ ನಾನು. ಅರೆ ಅರೆ ಮಗ ಬೊಕ್ಕ ಜನ ಗಾಯ್ಸ್, ಅರೆ ಗೋಲ ಆಪುಂಡು ಅಮ್ಮಗ್ ಅಮ್ಮಗ್ ಪೇಪರ್ ಅವಡು ಬಂದಾಲ ಗೊತ್ತಾನೆ ಪೇಪರ್. ತೆಪ್ಪದ ಕೂರ್ಕನ್ಲೆ ಬಲೆ. ಪೇಪರ್ ಉಂಡು ಮೊದಲು ಮೊದಲು ತೆಪ್ಪದ ಊರಿಗೆ. ಐಟ್ಲೆಗೆ ಎತ್ತನ ದಾಲ ಆಪುಜಿ ಏನೋ ಕುಂಟುದ ಎಟ್ಲ ಅವಲಿ. ಒಂದು ಅವು ಕೂಡ ಬಣ ಕೂಡ ನಿಮ್ಮ ಮಾಮಿ ಮನೆ ಕೂಡ. ఏ ಕೈಕುಂಟು ಮಲ್ದೆ ಕೈಕುಂಟೆ ಜಿಲ್ಲಾಡು ಇಂಚನೆ ಕೈ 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 ಎತ್ತ ನಾಡದ ಅವು ಇತ್ತಾರ್ಗೆ ಇದೇ ಮಲ್ಪಡ ಮಲ್ಲೆ ಬರೋಡೆ ಇತ್ತೆ ಅವು ಜಪ್ಪುಲಿ ಇತ್ತೆ ಅವನ್ ಕಟ್ ಮಲ್ದು ಕೊರಿ ಯಾ ಮಲ್ಪೆತ್ತೆ ఉందా ಇನ್ ಕೈ ಪಾವು ఉంది ಅದು ಬುರ್ಚಿ ನಮಕ್ ಅದು ಬೋಡ ఉంది ಯಾವ್ದ ఎవడే ಮತ್ತೆ ಹೇಗೆ కొట్టాడు ಕೊಟ್ಟಾಡ್ದೆ ಕೈ అయితే ఆపుది ಇನ್ನ ಮಗಡೊಂಜಿ ಆಪುಜಿ ಒಂದಾಲ ಉಂಡ ಆಪುಜಿ ಕತ್ತಿ ಕತ್ತಿ ಬರ್ತೇ ಜಾತಿ ಉಲ್ಟಾ ಅಂತ ಕಟ್ಲಿ కొట్టాడు ಇಲ್ಲ ಇರಿ ಏನಾದ್ರು ಒಂದಾಲು ಉಂಡಾ ಇಂಚ ಗೊತ್ತಾಡಾ ಇರ್ಕುಲ್ಲೆ ಗುಳ್ಕುಲ್ಲೆ ಅಮ್ಮನ ಕುಲ್ಲೆ ಪಿರಾ ಕುಲ್ಲೋಡ್ ಪಿರಾ ಅವಳು ಗುಲ್ಲು ಜೋಜಾ ముల్గులియా ముల్గులియా ముల్గులే ಪಪ್ಪ ನೋಡಿ ಗುಲ್ಲ ಪಪ್ಪ ನೋಡಿ ಗುಲ್ಲ ಏನು ಮಗ ಪಪ್ಪ ನೋಡಿ ಗುಲ್ಲೆ ಬಲೆ ಆಯ್ ಬಲೆ ಆಯ್ ಬಲೆ ಆರು ಬಲೆ ಮಗ ಅಲ್ಲಿ ಪಾಡಂಚ್ ಬರ್ಚಾಲ್ ತಿರುಗುಲೆ ಮಗ ಬಲೆ ಪಪ್ಪ ನೋಡಿ చెప్పులే ಇದು ಏ ಬಣ್ಣದ ಮಾಡ ಅಂಚು ಬಾಯ್ ಅಂಚು ಬಾಯ್ ಕೂಡ ಪಪ್ಪ ನೋಡಿ ಬಣ್ಣತೆ ಅಲ್ಲೇ ಪೂರ ಗುಲ್ಲ ಪೂರ ಅಲ್ಲ ಏರ್ಲ ಕುಲ್ಲರ ಅಲ್ಲಿ ಏರ್ಲ ಗುಲ್ರೆ ಕುಲ್ಲು ಅಂತ ಸಮಾಧಾನ ಅಂడి ಜಜಾ ಸಮಾಧಾನ ಅಂడి ಓ ಭಗವಾನ್ ಮಾರೋ ಆಯ್ತು ಆರು ತೂಪಿನ ಆಯ್ತದೆ ಬಂಗಾರಿ చెప్పులే ఎక్కువ గాಯ್ಸ್ గుంజి అని పేరు గుంజి ಓಹೋ ಅಂದೆ ಗೊತ್ತಾಂಡದೆ ಗುಂಜಿ ಇಂಚ ಗೆಪ್ಪು ಅಪ್ಪ ನಮ್ಮ ಪಚ್ಚಿನ ಗೆಪ್ಪರೆ ಈಸಿ ಆಪುಂಡು ಯಾನ್ ಸಮಯ ಮಾರು ಒಬ್ಬರು ಗೆಪ್ಪಂದೆ ದುಮ್ಮಾಂಡ ಎದಾಲ ಗುಜ್ಜೆ ದಿನ ಅಂತ ಮತ್ತೆ ಗುಜ್ಜೆ ದಿನ ಇಂಟ್ರೆಸ್ಟ್ ಇಜ್ಜಿ ಮದ್ಮೆ ಆಗ ಇಂಟ್ರೆಸ್ಟ್ ಇಜ್ಜಿ ಗಾಯ್ಸ್ ನನ್ನಂದ್ರೆ ಅವೇ ವರ್ಷ ವರ್ಷ ಓಳ ಒಂದು ವಿಡಿಯೋ ಗೊತ್ತಾಪುಂಡು ನೆಟ್ ಹಾ ವಿಡಿಯೋ ಗೊತ್ತಾಪುಂಡು ವರ್ಷ ವರ್ಷ ಓಕೆ ಕೊಡಿ ಮಗ ಗೈಸ್ ಫೈನಲ್ ನಮ್ಮ ಆಡು ಪಚ್ಚಿ ಬರ ಜೊತೆದು ನಾನು ಐತೆ ಪೂರ ಕ್ಲೀನ್ ಮಾಡ್ತದೆ ನನಗೆ ಗುಜ್ಜೆ ಕೈ ಮಾಡಿ ನೋಡಿ ಪಾಪ ಪೂರ ಒಂದಿನ ಗುಜ್ಜೆ ಕೈ ರೆಡಿ ಓಕೆ ಎಂಕ್ ಗುಜ್ಜೆ ಆಯ್ತು ವಿಡಿಯೋ ಬರ ಆಯ್ತು ಗೈಸ್ ಸಾಹೇಬನ್ನಾಗ ನಮಗಂತ ಪಿದೆದ ಬೇಲೆ ಇತ್ತು ಇಲ್ಲಿದ ಪಿದೆ ಒಂದು ಮಸ್ತ್ ಕಿರೆಂಚಿ ಬರ ಇತ್ತು ಸೊ ಈಗ ಒಂದು ಮಣ್ಣು ಪೂರ ಬಾರ್ದು ಲೆವೆಲ್ ಮಲ್ತ ಚೂರು ಆಯ್ನಾತ್ ಬೊಕ್ಕ ನಮ್ಮ ಅಂಚ ಬೈಕ್ ದೀಪಿನ ಪೂರ ಚೂರು ಕಜಾ ಇತ್ತು ಸೊ ಪೂರ ಕ್ಲೀನ್ ಮಲ್ತದ ಆನಾಗ ಲೇಟ್ ಆಂಡ್ ಅದಾಗ ಆಲ್ರೆಡಿ ನಮ್ಮ ಮೇಡಮ್ನ ಕೈಪ್ ಮಲ್ತ ಪೂರ ಆದಿತ್ತು ಸೊ ಅಂಚ ಅದು ಕೈಪ್ ಮಲ್ಪುನ ವೀಡಿಯೋ ಮಲ್ಪರ ಆಯ್ಜಿ ನಿಗಲಿಗೆ ಸಪೋಸ್ ಆಯ್ತಾ ಕೈಪ್ ಮಲ್ಪುನ ರೆಸಿಪಿ ದಾಲ ವೀಡಿಯೋ ಬೋರ್ಡ್ ಇತ್ತಂದ ಕಮೆಂಟ್ ಮಲ್ಪಲೆ ಮಲ್ದನಾ ಪೂಜೆ ಆಯ್ತಾ ಮಲ್ದಿತ್ತಂಡ ಕಮೆಂಟ್ ಮಲ್ಪೊಡ್ಚಿ ಮಲ್ತಿಜಿಡ ಕಮೆಂಟ್ ಮಲ್ಪಲೆ ಬೋರ್ಡ್ ಬಂದು ಅದಾಗ ಹೆಂಗ್ ಮಲ್ಪ ಇದೆ ನಮ್ಮ ಆಯು ಆರು ದೊಡ್ಡ ನೋಡು ಒಂದೊಂದು ಚಲೋ ಇದೆ ಹೆಂಗ್ ಒಣಸ್ ಮಲ್ಪರೆ ಪಾಪ ಬಾಯ್ ಅಲ್ಲಿ ನಮ್ಮ ರೆಡ್ಡಿ ಪುಚ್ಚದ ಕಿಂಜಿಲ್ ತುಲಿ ಬೋಲೆ ಬೋರ್ಡ್ಗೆ ಗಾಡಿಯ ಇದ ಬೋರ್ಡ್ ಮಗ ಎತ್ಕೊರ್ಕ ಎತ್ಕೊರ್ಕ ಜೋಕುಲಿಗೆ ಬೋಲೆ ಬೋರ್ಡ್ಗೆ ಗುಜ್ಜದ నీకు నుప్పు కోడలు ఊతుజేరు ಅಪ್ಪ ನೋಡು ನುಪ್ಪುಲು ನೋಡು ಖಾಲಿ ಅವೇ ನಿಮ್ಮಿನದ್ದು ಇಂಚ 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 ಉಂಡು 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 ಮಗ ಈಗ വെച്ചാണ് പോലെ ಮಗ പോലെ പോലെ ಅಮ್ಮ പോലെ ಏನಾಂಜಿ ரெண்டு பழ சொன்னேன் ಮನಸ್ಸು ಮಲ್ದೊಂದು ಇನ್ನು ಬಿದ್ದದ ಪಚ್ಚಿರ ದೀಪೆ ಅಂಚ ಕೈ ಬಂದ ದೀಪ ದೀಪೆ ಅದನಿಗೆ ಆಮನೆ. ಚಲೋ ಗೈಸ್, ಇತ್ತಾನ ಜಿಮ್ಮ ಬಿದಾಡಿ ಬರ್ಸಂತ ಉಂಟುಂಡು. ಇತ್ತೆ ಬಕ್ಕ ಯಾನ್ ಪೋಪಿ ನೀ ಬಯ್ಯಾಗ ಒಂತೆ ಬೇಗ ಹೋಪೆದೆ ಪನ್ನಗ ವೀಡಿಯೋ ಮಲ್ಪರೆ ಪೋಂಡದೆ. ಸೊ ಅಂಚಾದ್ ಯಾನ್ ಒಂತೆ ಬೇಗ ಪೋಪಿನಿ. ದುಂಬಾಂಡ ಲೇಟ್ ಪೋವೊಂದಿತ್ತೆ. ಇತ್ತೆ ಅಂತೆ ಬೇಗ ಪೋದು ವೀಡಿಯೋ ಎಡಿಟ್ ಮಲ್ತದ ಬಕ್ಕ ಅಪರ ವೀಡಿಯೋ ಪೂರ ಎಡಿಟ್ ಮಲ್ಪರೆ ಪೋಂಡು. ಸೊ ಅಂಚ ಟೈಮ್ ಯಾವುಂಡು. ಚಲೋ ಗೈಸ್, ಪೋದು ಬರ್ಪೆ. ಚಲೋ ಗೈಸ್, I hope ನಿಮಗೆ ನಮ್ಮ ಇಂತ ಈ ವ್ಲಾಗ್ ಇಷ್ಟ ಆಗಿದೆ. ವ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲೆ. ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ನೋಡಿದ್ದೇನೆ. Stay safe, take care, bye.